ಬಿರಿಯಾನಿಗಳು ಯಾನು ಮಸ್ತ್ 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 ಹುಷಾರಿಲ್ಲ ನಿನ್ನ ಈ ಡೈಲಾಗ್ ದುಂಪೋಪನ ಗಾಯ್ಸ್ ನಿಗ್ಲಿ ಗೊತ್ತುಂಡೆ ಪಲ್ಲೆ ಯಾನಿಗ್ಲಿಗೆ ಎಂಚ ಪನೋಡು ಬಂದು ಎಂಚ ಎಕ್ಸ್ಪ್ರೆಸ್ ಮಲ್ತು ಪನೋಡು ಬಂದು ಎಂಕ ಅರ್ಥ ಒಂದಿಜ್ಜಿ ಏನೆಗೆ ಜವನ ಏನೆಗೆ ಯಾನ್ ಮಸ್ತ್ ಎಕ್ಸೈಟೆಡ್ ಲ ಉಳ್ಳೆ ಯಾನು ಚೂರು ನರ್ವಸ್ ಲ ಉಳ್ಳೆ ಯಾನ್ ಮನ್ ಪೋಡ ಬೊರ್ಚಾ ಪಂದು ಉಳ್ಳೆ ಏತ್ ಪಾತಿರುವರಿ ಹೊರ ಪಣದು ಮುಗಿಪುಲೆ ಒಂಜಿ ದಾಲ್ ರೈಸ್ ತಿನ್ ಪಾಟಿಗೆ ಎಂಗುಲ್ ಯದಾ ಮುಟ್ಟ ಎಂಗುಲ್ ದಾಲ್ ರೈಸ್ ತಿನ್ನೋಲಿತೆ ಇನಿ ತಿಂಡ ಎಲ್ಲೆಂಜಿ ತಿಂಡ ಐದು ಕುಡಂಜಿ ದಿನ ತಿನ್ಪ ದಿನಾಲ ತಿಂದ್ರೆ ಅವು ಬೋರ್ ಆಗುಂಡದೆ ತು ನಡುಟು ನಾಮ ಬಿರಿಯಾನಿ ತಿನ್ನೋಡು ಕಾಸೇರಿ ನಮ್ಮೆ ಬರಲ್ಲ ಯಾನ್ ಈತ್ ಮಲ್ಲ ಉದಯ ರಾಗಪನ್ ಪಿನ್ ಬರ್ಚಿ ಈತ್ ಮಲ್ಲ ಒಂದು ಭಾಷಣ ಕೊರ್ಪಿನ್ ಬರ್ಚಿ ಡೈರೆಕ್ಟ್ ಯಾನ್ ಟಾಪಿಕ್ ಗೆ ಬರ್ತೆ ಅಭ್ಯಾಸ ಎಂಚ ಗೊತ್ತಿನ ಯಾನ್ ಚೂರ್ ಬಿಸಿ ಉಪ್ಪದೆ झूठ बोलो बार बार झूठ बोलो ಯಾನ್ ಏ ಪತ್ತೆ ವ್ಲಾಗ್ ತಾರೆ ಓಪನ್ ಮಾಡ್ಕೊಯ್ತಿ ಇತ್ತೆ ಲಾಸ್ಟ್ ಸತಿ ನಿಗುಳಿಯನ್ನ ತಾರೆ ತೂಂಡೆ ಬೊಕ್ಕ ನಿಗ್ಲೆ ಗುಂದು ತಾರೆ ತಿಕ್ಕುಜಿ నేను కొన తోడు బుడుకనా బుడ్చింబే కామెడీ గెడ్డే అప్పుడు టైం పాస్ ಯಾನ್ ಸತ್ಯ ಪನ್ನೋಡ ಅಂಡ ಗಾಡ್ ಪ್ರಾಮಿಸ್ ಅಂಡಾಲ ಪ್ರಮೋಷನ್ ವಿಡಿಯೋ ಮಲ್ಪು ನತ್ತು ಒಂದು ಪೇಪರ್ ಓಪನ್ ಪ್ರೆಸ್ ಆಡ್ಜಿ ಅಡ್ವರ್ಟೈಸ್ಮೆಂಟ್ ಬರ್ಪುನೆಟ್ ಒಂದ್ ತಿಂಗಳಲ್ಲಿ ಹಾಗೆ ಮಾಡ್ತೇವೆ ಹೀಗೆ ಮಾಡ್ತೇವೆ ಅಂಪನ್ ಪೆನ್ ಲೇಟ್ ಹಾಕುನಿಂದು ಆವಿ ಅಂಬರ್ಪೇವೆ ಬಲಿ ಆಪುಜಿ ಬಂಡ ಆಪುನೇ ಇಜ್ಜಿ ಯಾನ್ ಆಯ್ಕ್ ಪನ್ನೊಂದುಲೆಕಿ ಎಡ್ಡೆಡ್ ತೆಕ್ಲ ದಾಯ್ಕ್ ಪಂಡ ಮಸ್ತ್ ತಿನ್ನೋ ಟೆನ್ಷನ್ ತೆಕ್ಕದ ಜೊತೆ ಯಾನ್ ಮಸ್ತ್ ಬಿಸಿ ಇತ್ತು ಪಾಚ ಪತ್ತದು ಪೋದುಪ್ಪು ಮಂಡೆ ಸಮಯಕ್ಕೆ ಒಟ್ಟಾಚ್ ಪಾತಿರೊಂದು ಮತ ಏತು ವರ್ಷಡಿ ಇಂಚಿ ಮೀತಿಚ್ಚಿ ಬೊಕ್ಕ ಪೂರ ಕ್ಲೀನ್ ಮಲ್ತು ಫೈನಲಿ ಕ್ಲೀನ್ ಮಲ್ತಾಂಡು ಎಂಚೆ ಎಂಕ ಅಂದಾಜ ಏತು ವರ್ಷಡಿ ಇಂಚಿ ಮೀತಿಚ್ಚಿ ಬೊಕ್ಕ ಎನ್ನ ವಿಡಿಯೋ ಪೂರ ಲಾಸ್ಟ್ ಮುಟ್ಟ ತುಲೆ ನಿಗ್ಲಿಗೊಂಚಿ ಮೆಲ್ಲ ಫ್ಲೈಂಗ್ ಕಿಸ್ ಕೊರ್ಕ ನಾ ಎಂಕ್ ಮೀ ಪಾವೆಗೆ ಆವ್ಯಾನ್ ಬೇಗ ಮೀದ್ ಬರ್ತದೆ ಬಳುವಳಿ ಗೈಸ್ ಸತ್ಯ ಪನ್ನೋಡ ಅಂಡತೆ ಎಂಕು ಮಸ್ತ್ ಮಜಾ ಉಂಡು ಆ ಎಂಚ ದೆಕ್ಕೊಂದುಲ್ಲೆ ಗೀಸುದು ಈ ದಾದ ಬಂಡ ದೆಕ್ಕೊಂದುಲ್ಲೆ ಗೀಸುದು ಕೈಪುಳ ಕಮಲ್ ತುಂಬ್ರಣ ಒಯ್ತು ತೆಕ್ಕೊಂದುಲ್ಲೆ ಅಂಚೆ ಎಂಕ್ ಬ್ಯಾನಲ ಆವನುಂಡು ಮಜಾಲ ಆವನುಂಡು ರಂಟಲ ಆವನುಂಡು ಅಂಚೆ ಎಂಕ್ ಬ್ಯಾನಲ ಆವನುಂಡು ಮಜಾಲ ಆವನುಂಡು ರಂಟಲ ಆವನುಂಡು ನಿಕಲು ಸುರುಟು ಮೇಲೆ ಬತ್ತದ ಬಾಟ್ಲೆ ಮೇ ಪೂರಾ ಸರಿ ಆಪ್ನು ಬಲೆ गाइस एक्चुअली तिरतेड़ जाते ये ना मस्त स्प्रिट क्या ಇಂಗ್ಲಿಷ್ ಬಗಲ್ರೆ ಗೊತ್ತು ಚಿನ್ನ ಪಾತಿರಚ್ಚಿ ಪಕರ ಸರಕ ಬಚ್ಚ ಪರಕರ